తల్లిపాలే పంచి నిలికి తల్లిపులే బల తల్లిపాలే బూర్దు బూర్దు తల్లిపులే బల తల్లిపాలే తెల్త తెల్త బోరలే బల తల్లిపాలే పంజార తల్లిపులే బల తల్లిపాలే పాపా పాపా పాపా. Let me tell one story. What was it, man? ఎదురే నా ఊరుడొంచి అజ్జి ఇతరియే ఆ అజ్జిగు బోరింగ్ బాయ్ ఫ్రెండ్ ఇతరియే తెలిపోడు పండు బారి ఆ సైడ్ ఇతరియే ఆతో నా గాబల తలిపాల తుయరియే. అయ్యో హౌదా అజ్జి క్లైమాక్స్ వాట్? అయ్యో బోర్డు బోర్డు తెలితదు కూలిరటలియే మామా బల తలిపాలే పాపా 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 బల తలిపాలే ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತದ ಎಸಲ್ ರಡ್ಡೆತ್ತ ರಡ್ಡನೆ ಸುತ್ತದ ಈ ಸಂಚಿಕೆ ಕಲೆ ಮಾತೇರಲ್ಲ ಮೋಕೆದ ಓಡಾಲ್ಡ್ ಅರ್ತಿ ಪಿರ್ತಿ ಅರಣಿಗೆ ಎದುಕೊಂಡೊಂದಲ ಬಂಧುಲೆ ಈ ಒಂದು ಲೇಸದ ಮುಖ್ಯ ಪ್ರಾಯೋಜಕರಾದ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತೊಂದೊಲ್ಲೆರು ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ನಮ್ಮ ಕುಡ್ಲಪೇಂಟದ ನಟುಟು ಪುಂಚಿತ್ನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಮಕ್ಕಳ ಸಹಕಾರದ ಒಟ್ಟಿಗೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪನ್ನು ಅಪ್ಪುಗಾರ್ತೆಪ್ಪನ ಒಂಜಿ ಮಾತ ವ್ಯವಸ್ಥೆ ಲೋಪನ ಆಸ್ಪತ್ರೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಐತ ಒಟ್ಟುಗು ಒತ್ತು ಸಹಕಾರ ಕೊರೊಂದುಲ್ಲೆರು JPS ಇನ್ಫ್ರಾ ಡೆವಲಪರ್ಸ್ ಐತ ಒಟ್ಟುಗು ಶಶಿ ಸೋಪ್ ಬೊಕ್ಕ BA ಪ್ಲೈವುಡ್ ತುಂಬೆ ಮಕ್ಕಳಿಗೆ ಮಾತಿರಗಳು ಸೊಲ್ಮೆ ಸಂದಾದ ಕುಡರ ಕಲಾಭಿಮಾನಿಲಾನ ನಿಕಲೇನ ಈ ಒಂಜಿ ಲೇಸಿಗೆ ಕುಡರ ಎದುಕೊಂಡೊಂದು ಬಂದುಲೈತೆ ನಿಕಲದು ಮದಿ ಕಡೆ ತನ್ಕುಲೆ ಕುಸಲ್ದ ಚಾತುರೂಪನ ಮೆರಪಾರ ಬರೊಂದುಲ್ಲೆರು ಜಯಂ ಸ್ಟಾರ್ಸ್ ಮಾಣಿ ಪುತ್ತೂರು ನೆರ್ಲಕಟ್ಟೆ ಮುಕುಲು ದಾದ ಮಲ್ತೊಂದುಲ್ಲೆರು ಪಂಡ ಕುಡ್ಚೆಲೆ ಬನ್ನಗ ನಂಗೆ ಮಾತಾಡಿಗಳು ಗೊತ್ತುಂಡು ಮೂಕುಮುಟ್ಟ ಗಂಗಸರ ಪರೊಂದು ಮಾರ್ಗಲತ್ತೊಂದು ತೋಡುಡು ಬೂರ್ನಕುಲು ಅಂಚಿ ನಕಲೇನು ವಾರೀತಿಡು ಮಂಗೆ ಮಲ್ಪರೆ ಸಾಧ್ಯ ಉಂಡು ಪನ್ಪಿನೇನು ಕುಸಾಲ್ದ ಒರುಟು ತೆರಿಪಾರೆ ಬರೊಂದುಲೆ ಜಯಂ ಸ್ಟಾರ್ಸ್ ದಕುಲು ಎದುಕೊನ್ಗ ಈ ಬಲೆ ತಿಳಿಪಾಲೆದ ಕುಸಾಲ್ ದಕಲ. ಹಲೋ ಜಯಂತ ಅಣ್ಣ ಒಂದು ಯಾನು ಕಾಸು ತೆತ್ತೊಂದು ಅಂದ ಅಣ್ಣ ಅಂದು ಆಂಡ ಎಂಕಿ ಎಲ್ಲ ಮಾತ್ರ ಕಾಸು ಕೊರ್ರೆ ಆಪುಜ ಅಣ್ಣ ದಯಪಂಡ ಇಂದು ಏನುಂಡತಿ ಪಂಚಾಂಗ ಬುಡ್ಪ ತೂನಗುಂಡತಿ ಅವು ಎಲ್ಲ ದುಃಖ ಮೋಡಿ ಅಂದಿತ್ತೀನಿ ಅಂಚೆ ನಾನು ಎಲ್ಲ ಕೊರ್ರೆ ಆಪುಜ ಅಣ್ಣ ಒಂಜು ವಾರ ಬುಡ್ದು ಕೊರ್ಪೆ ಎಂಚ ಎಲ್ಲ ಬಯ್ಯಗೆ ಕೊರೋಡ ಅಣ್ಣ ಒಂದು ಯಾನು ಎಲ್ಲ ಕಾಸು ಕೊರ್ರೆ ಟ್ರೈ ಮಲ್ಪೆ ಓಲಾಂಡ ಕೊರ್ರೆ ಆಯ್ಜಿಂದ ಎಂಚ ಎಲ್ಲ ಕೊರ್ರೆ ಆಯ್ಜಿಂದ ಅಂಡ ಕೈ ಕರ್ಪೋಲ್ತು ಓಡೋರ ಅಯ್ಯೋ ಅಣ್ಣ ಒಂದು ಯಾನು ಎಲ್ಲ ಕೊರ್ರೆ ಟ್ರೈ ಮಲ್ಪೆ ಓಲಾಂಡ ಕೊರ್ರೆ ಆಯ್ಜಿಂದ ಅಂಡ ನಾನು ಈರೆಲ್ಲ ತಂದು ಬೋಲೆ ಇಲ್ಲಡಿ ದಯಪಂಡ ಎನ್ನ ಕೈಕಾರು ಪೊಲ್ತಿ ಪೋರತ್ತ ಪಂಡ ಎಂಕ್ಲ ಇಲ್ಲಕ್ಲಿಗೆ ಬಂಗಾರ ಬಲ್ಯತಿ ಅಂಚ ಬನ್ಯಾನು ಅಯ್ಯೋ ನಾಯಿ ಕುಡಿಯ ಬಂಡು ನಾಯಿಗಳ ಸಸರನ ಲಕ್ಕೆ ಲಕ್ಕೆ ಮಗ್ಗ ಹಿಂಬೇಗ ಓಲು ಪೂರ ಜೋಕ್ಲು ಲೇರಿಯಾ ಲಕ್ಕೆ ಇತ್ತೆ ಯಾನಲ್ಲ ತೂಪುನಾತು ನಾನು ಹಿಂಗೆ ಬೂರ್ದಾತು ತುತ್ತುಜೇರ ಅಂದೇರ್ಲ ತುತ್ತುಜೇರು ಶೇಖರ ದಾನೆ ಅಕ್ಕ ಎದುರುಳ ದಾನೆ ಶೇಖರ ಎದುರುವಳ ದಾನೆ ಒಂದು ಏನು ನಿನ್ನನು ಓಳು ಮಾತ ನಾಡುನಿಯ ದಾಯಿಗೆ ದಯಂದು ಬಂಡ ಇಂದ ಶೇಖರ ಇಂಚಿವಲ್ಲ ಪಂಡ ನಮ್ಮ ಮುರಣಿಂಡತ್ತ ಒಟ್ಟಿಗೆ ಉಪ್ಪಣ್ಣ ಕೆರೆ ಗುಲ್ದಿತ್ತಾತ ಒಟ್ಟಿಗೆ ಏನು ಮೆಲ್ಲ ಪಣ್ಣು ಮಾರೆ ಮೆಲ್ಲ ಬಂಡಲ್ಲ ಜೋರ್ ಬಂಡಲ್ಲ ನಕ್ಕುನ ನಕ್ಕದಾತಿನತ್ತ ಆಂಡ್ ಆಂಡ್ ಪನ್ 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 ಅಪ್ಪಗೊಂಜಿ ಸೋಕುದ ಸೀರೆ ದುತ್ತೊಂದು ಒಂಜಿ ಫಿಗರ್ ಬಾಸಂಡತ್ತೆ ಶೇಖರ ಏರವು ಎಂಚಿನ ಬಂಡಿ ಎಂಕಿತ್ತವು ಅವು ಏರು ಪಾಸಾಯಿನ ಏರು ಏರು ಅವು ಸಂಕ ಮಕ್ಕನ ಮಗಲು ಮಾರೆ ಆರೆಗೆ ಓಲಣ್ಣ ಗೊತ್ತಾನುಂಡತ್ತ ನನ್ನ ಸಂಕ ಪಾಸನ ದೀದಿ ಕೇರುವೇರಿ ನಾನು ಸಂಕ ಪಾಸನ ಪರ್ಂಡಲ ಮಲ್ಲೆತ್ತು ಶೇಖರ ಎಂಕಿತ್ತ ಫಿಗರ್ ಬೋಡು ಇಂಬೆ ಎಂಚಿನ ಮಾರೆ ಇಂಬೆ ಪರ್ದದಾಲ ನಾದ್ವೇದಾಲ ಬೆಗರಡ್ದು ಕಡೆ ನಿಕ್ಕು ಕೂಡ ಫಿಗರ್ಗೆ ಇಂಬ್ಯಾಗ இந்த ಶೇಖರ ಎಂಚಿನ ಎಂಕು ಚಾಗ್ ಸುಗರ್ ಇಜ್ಜಿಲ್ಲ ಮಲ್ಲೆತ್ತು ಇತ್ತೆಂಕ ಫಿಗರ್ ಬೋಡು ಹೆಚ್ಚಿನ ಮಾರೆ ನಮಾರೆ ಆಂಡ್ ಒಂಜಿ ಎಂಚಿನ ಒಂಜಿ ಐಡಿಯಾ ನಾಡ್ಗ ನಿನ್ನ ಐಡಿಯಾ BSNL ಏರ್ಟೆಲ್ ಎಂಕ ಗತ್ತಿಜ್ ಎಂಕಿತ್ತ ಪೊಣ್ಣು ಬೋಡು ಇಂದ ಮಾರೆ ಐಡಿಯಾ ಪಂಡೆ ಆನ್ ಸಿಮ್ ಪನ್ನೆ ಎತ್ತ ಮಾರೆ ಬಕ ಐಡಿಯಾ ಪಂಡ ಉಪಾಯ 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 ಪನ್ನಿ ಕುದುಕನ ಉಪಾಯ ಕುದಿಕ್ಕೆ ಅತ್ತ ಮಾರೆ ಬಕ ಉಪಾಯ ಪನ್ನೆ ಉಪಾಯ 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 ಕುದುಕನತ್ತು ನಿನ್ನ
ಎಂಕುಂಡತ್ತ ಅಮ್ಮೇರು ಬೋರ್ತಿನಾಥ ಮಲ್ತೀತೇರು ಖರ್ಚು ಅಲ್ಪನೆಗೆ ಒಂಜಿ ದಾಲ ತೊಂದರೆ ಇಜ್ಜಿ ಅಂದ ಅಂಚೆತ್ತಂಡತ್ತ ಈ ಅಂಕಿ ಅಲ್ಪ ಮಲ್ಪೊಡಿ ಉಪಕಾರ ಮಲ್ಪೊಡು ಉಪಕಾರ ಮಲ್ಪೆ ಮಾರೆ ಖರ್ಚಿಂಡತ್ತ ಏತಾಂಡಲ್ಲ ಮಲ್ಲೆತ್ತಿ ಖರ್ಚು ಏತಾಂಡಲ್ಲ ಮಲ್ಲೆತ್ತಿ ಖರ್ಚಿ ಏತಾಂಡಲ್ಲ ಮಲ್ಲೆತ್ತಿ എന്നൊഞ്ചി 10 സാര ക്ലിയർ ആപ്പണ അത് കുറി പൂർണ്ടു വിഷയ ಎಂಚಿನ ಪಂಟ ಎಂಡೊಂಜಿ ಮಂತ್ರವಾದಿಲು ಉಳ್ಳೇರು ಮಂತ್ರವಾದಿ ಬೋಡು ಮಾರೆ ಮಂತ್ರವಾದಿ ಬೋಡು ಆರೇನು ತರ್ಪುಡಾಕ ಗೊತ್ತಾಣ 6 ವೈಕ್ಲ ಫ್ರೀ ಉಳ್ಳೇರ ತೂಪ್ಯಾನ್ ಗೊತ್ತಾಣತ್ತ ಮಂತ್ರವಾದಿ ತರ್ಪು ಹಲೋ ಮಂತ್ರವಾದಿಲ್ಲ ಓಲ್ಲಾರು ಪಿದಾಡ್ದಾರ ಈ ಪಿದಾಡ್ ಎಂದೆ ಒಂಜಿ ವಿಷಯ ಉಂಡು ಎಂಚಿನ ಗೊತ್ತೀನಿ ನಮೇ ಮುರಾಣಿದಾನೆ ಒಂಜಿ ಸೇಮ್ ಕೇಸ್ ಉಂಡು ಎಂಚ ಇಂದೆ ಪಿದಾಡ್ದೇರಿಗೆ ಅಂಚ ಬರಡತ್ತ ಬರಡಿ ಒಂದು ಏತು ಪಾನೋಡು ಪತ್ತ ಇಂದ 10 ಸಾರಾಪಣಿಗೆ 10 ಸಾವಿರ ಅಂದೆ ಮಲ್ಲೆತ್ತಿ 10 ಸಾವಿರ 10 ಸಾವಿರ ತೊಂದರೆ ಜಾತ ಬರಡಾರ್ ಸುರುಟ್ಟು ಬರಡಾರ್ ಈರ್ ಬಲೆ ಅಣ್ಣ ಇತ್ತನೆ ಬಲೆ ಅವಂದ ದೀಪ ನಿನ್ನ ಚಾನ್ಸಿಯಾ ಈ ಓಟೆ ಮಾರೆ ಗಿಟ್ಟದತ್ತದು ಬಂದಿಲ್ಲ ಬರ್ತೀನಿ ಯಾನು ಈ ಗಿಟ್ಟದತ್ತು ಬಂದಿಲ್ಲ ಹೆಚ್ಚಿನ ಬರ್ಪಿರತ್ತೆ ಬರ್ತೇರಿಯಾ ಬರ್ತೇರಿ ಬುಕ್ಕ ಆನಮ್ನೆ ಸರ್ರ ಗಟ್ಟಿ ಮಲ್ತಿಂದ ಪೋಂದನಲ್ಲ ಪೋವು ಉಲ್ಲಾಸ ಆಯ್ತು ಇದೇ ಉಲ್ಲಾಸ ಅಂಡೆ ಹೆಂಗ್ ಉಲ್ಲಾಸ ಆತಜಿ ಹೌಲ ಹೌಲ ಓಳು ಅವಳತ್ತು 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 ಹೌಲ ಹೌಲ ಓಳು ಅವಳತ್ತು ಅವಳತ್ತು ಓಳು ಮಾರ್ರೆ ಮಂತ್ರೆ ಎಂದ ಇಂಚು ಬಳ ಇದು ವಿಷಯ ಇಂಚಿನ ಪಂಡ ವಿಷಯ ಇಂಚಿನ ಪಂಡ ಈ ಪೊಣ್ಣನ್ನು ತೂತೇರು ಆರೇನು ಪೊಣ್ಣನ್ನು ತೂದುಂಡ ಇತ್ತ ಮದ್ಮೆ ಆವಡುಂದ ಆತಂಡು ಮದ್ಮೆ ಆವಡುಂದ ಆತಂಡು ಅಂಚ ಈರ್ನ ದಿವ್ಯ ದೃಷ್ಟಿಡು ದಿವ್ಯ ದಿವ್ಯ ಮರ್ಯಾದೆಪ್ಪನ 10 ಬಂತೆ ಅಂಚ ಈರ್ನ ದಿವ್ಯ ದೃಷ್ಟಿಡು ಪೊಣ್ಣನ್ನು ತರ್ಪುಡ ಆವಡು ಅಂಚ ಪಂಡೆ ವಿಷಯ ಪಂಡೆ ಈ ಮುಸುಂಬಿನ ಪರೋಡ మాట మంత్ర ముసుమిని జ్యూస్ వంత పార్ సైపనే బొర్తనికి పొండు పొన్నోడు ఎన్న మంత్ర పూర ఈ ముసుంబిదు లైండు మంత్ర ఉండ మంత్ర జన 4 ఇత్తుండు ఈ ముసుమిని పతొల్లే నిన్ను ఓల్దియోడు ఆయనకి సెట్ దియోలే ಕಿಸೆಟ್ ಚಟಿದೆ ಸೆಟ್ಟ ಅಂಗಿದೆ ಸೆಟ್ಟ ಒಯ್ಕ್ ಒಬ್ಬನ ಐಟು ದಿವಲ್ನೆ ಸರಿ ಅವು ಎರಡು ಇತ್ತನೇ ಮುಂಟ ಆ ಬತ್ತಲ್ ಬರ್ಪಲತ್ತ ಅಪ್ಪಗ ಈರ್ನಾಡೆಗೆ ಬರ್ಪುನ ಮನಸಾಪುನ ಅವೇ ಆತಿತ್ತನೆ ಕೀರ್ತಿ ಬರು ಅಂದೆ ನಿನ್ನ ಪವರ್ ನೊಂಜಿ ತೈಪಳ ಅಣ್ಣ ಶಕ್ತಿನ ತೂಪನ ಶಕ್ತಿ ಉಂಡ ಭಯಂಕರ ಪವರ್ಫುಲ್ ಅಂದ ತುಕ ಚೂರು ತೋಜಲೆ ತುಕ ಓಂ ಲಚಕ ಬಚಕ ಬಚಕ ಲಚಕ ಲಚಕ ಚಕ್ ಚುಕ್ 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 ಚಕ್ ಚಾಚಿ ಅವ್ವಾ ಏ ಅದು ಮರೆ ಪವರ್ ಉಂಡು ಉಂತುಜಿ ಐನ ತಿಂತು ಪವರ್ ಉಂಡು ಮರೆ ಪವರ್ ಉಂಡು ನಂಬೆರ ನಿಕ್ಕಿನ ಕಜ್ಪು ಮೀನತ ಅಂದು ಅನಂದು ಎಂಚೆ ಗೊತ್ತಾಯಿನೆ ನಾದುವೆ ಭೂತಾಯಿ ಏ ಎಂಕಿತ್ತ ಸಂಪೂರ್ಣ ನಂಬಿಕೆ ಆತಂಡಿ ಸಂಪೂರ್ಣ ನಂಬಿಕೆ ಆತಂಡಿ ಅಪ್ಪಂಡ ಯಾನ್ ಬರ್ಪ ಇದೇನೇನ ನನ್ನದಲ್ಲ ವ್ಯವಸ್ಥೆ ಜೇರಿಡ ಆಲೆಗ ಅರ್ಧೊಂಜಿ ನನಂಜಿ ವ್ಯವಸ್ಥೆ ಉಂಡು ಯಾನೊಂಜಿ ಚಾಕ್ ಕೊರ್ಪ ಕರೆಂಟ್ ಶಾಕ ಚಾಕಿ ಓ ಚಾಕ್ ಚಾಕ್ ದೇಗಿಂಬೆ ಅವು ಗೀಟ್ ಮಾಡಿರೆ ಏ ಅವು ಚಾಕೋ ಗೊತ್ತುಂಡ ಓ ಆನಿ ರಾಮಾಯಣ ಉಂಡತ್ತ ಅಂದಂದು ಇಂದು ಲಕ್ಷ್ಮಣ ಗೀಟ್ ಬಾರ್ದಿಯನ ಸೀತೆ ಅಡ್ಡ ಕಡಪೇರ ಬಲ್ಲಿ ಅಂಡದು ಅವು ಚಾಕ್ ನಮ್ ಬೇರೆ ದಿವ್ಯ ದೃಷ್ಟಿ ತರ್ಪುಡಾದು ಓ ಅಂಟ ಆ ಚಾಕ್ ನನ್ನಲ್ಲ ಕುಂಬಾತುಜ ಈ ಚಾಕಡ್ ಮೂಜಿ ಗೀಟ್ ಬಾದದವೆ ಮೂಜಿ ಗೀಟ್ ಹೌದಾ ಹೇಗಂಬೆ
చాకుద్దుండత అరే మూజికి ఇటు పాడు మూజికి ఇటు పాడితే కాపీ అరేవడా అప్పంట ఈ కాపీ బరಲ್ಲ ಅಲ್ಲೇ ನ್ಯಾಲತ್ತು ನೋಡ ఎవరికి పొన్నుంచి బరడు ఈ మూజికి ఇటు పాడదానಗ ఆ లైట్ ఇంచ బత్తుదు ఇంచ కడత్తల్తాడ నిన్న ಬೆರಿಯ ವರ್ಪಲು ಆ ತಿತ್ತಿನ ಕೀರ್ತಿ ಬರು ಅಪ್ಪನ ಚಾಕ್ ವರ್ಪ ಕೊರ್ಲೆ ನಮ್ಮೋಳು ನನಗೆ ಸುತ್ತುಂಡು ಅಂತ ಒಂಜಿ ಚಾಕುರ್ರೆ ಈತ ಬಂಗಾರ ಪೋಡ ಒಂಜಿ ನಮ್ನೆ ದವಸ್ತೆ ಅಂದಿ ಅಪ್ಪನ ಬರ್ಪ ಇಂದು ಕಾಸು ಕಾಸು ಆರ್ ಪಂಡೇರಿ ಕಾಸು ಇತ್ತೆ ಬೊಡ್ಚಿಗೆ ಬೇಲೆ ಆಯ್ನ ಹಿಡ್ದು ಬುಕ್ಕ ಕೊರ್ರೆ ಬಂಡೇರಿ ಅಪ್ಪನ ಬರ್ಪ ಕಾರ್ ಹೊತ್ತು ಜರ ಕಾಸು ಕೊರ್ನಾಗ ಕಾರ್ ಹೊತ್ತು ಚಕ್ಕಿ ಯಾರು ಬತ್ತು ಎಂದು ಕಾಪುಣ ಚೌಕ ದಿಕ್ಕಂಡತ್ತ ಎಂಚಿನ ಅವಸ್ಥೆ ಮಾರೆ ಕೋಡ ಪ್ರಾಕ್ಟೀಸ್ ಮಾಡ್ಕೊಂಡಾಗ ಸ್ಟಪ್ಪೇ ಬೇತೆ ಇತ್ತ ಸ್ಟಪ್ಪೇ ಬೇತೆ ಮ್ಯಾನ ಮುಖಂಚು ಏರಿಯಾ ಯಾಣ ಮೂಳುಲ್ಲೆ ಯಾಣ ಮೂಳುಲ್ಲೆ ಇಂದ ಸನ್ಯಾಸಿ ಇತ್ತ ಪಂಡೇರ ತಾವೆ ಮಂತ್ರವಾದಿಲು ಮೂಜಿಗೀಟು ಪಾಡು ಪಾಡು ಪೊರ್ತು ಮಾಲ್ ಪೊಡ್ಚಿ ಯಾನ್ ಉಲ ಉಳ್ಳೆ ದಾಲ್ ಹೆಚ್ಚು ಕಡಿಮೆ ಅಂಡ ಲೆಪ್ಪು ಗೊತ್ತಾಗ ಬೆರಿಸಾಯ ಪೋಡಿ ಎಣ್ಣ ಬೆರಿಸಾಯ ಉಂಟು ಪೊರ್ತು ಮೀರ್ನೆಗು ತುಂಬು பொண்ணு நினைத்தது மூச்சு கீட்டு பாடுவேன் ஒஞ்சினே கீட்டு ரெட்னே கீட்டு மூச்சினே கீட்டுக்கு பொண்ணு பரோடி ದಪ್ಪಡೆ ಬಾಡ್ದ ಬೀದಿಯಲ್ಲಿ ಬಂದ್ರೆ ನೋಡು ಇಂಥ ಬ್ಯೂಟಿ ತಗೋ ನಮಗೆ ಇಲ್ಲಿ ಬಿಟ್ಟು ಇಂದು ಪುಟ್ಟಿಜ್ಜು सरसके बारो सरसरनी सरसके बारो सरसरनी सावे श्रृंगार रसदार प्रिय सगनी ఎట్టి సావుంది పొంజోన ఓళ్ళెత్తుండింది యానకేందిన మగలని అవే సీరియడ్ మగలనికేందిన అవే సీరియడ్ చూస్తుంది అప్పే బయతున్నది ఎట్టి సాగి కర్మయ్యరా నీ అంత ఏరే కాలండదన్న ಬೇಕಾದ್ರೆ ಘಾಟ್ ಬರ್ಬಿಡ್ತಲ್ಲ ಪೋಪೆಂದು ಅನ್ನಿಟ್ಟು 90 ಬಾರ್ದು ನಾನು ಕೊಂಚ ಸೆಕ್ಕಿ ಓಡಿ ಉಂಟು ಸಾವು ದೇ ಕುಲ್ಲೆವರ ದ ಸೇಕರ ದ ಓ ಸೇಕರ ಹೆಚ್ಚು ಸಾಯಿರ ನಕ್ಕ ದೀಪತ್ತೆ ಈನ ಬತ್ತರಡಿತ್ತು ಯಾನು ಹೆಚ್ಚು ಸಾಯಿ ದ ಸೇಕರ ಪೋಲ್ಲ ಮಾರೆ ದಾದ ಮಾರೆ ಹೆಚ್ಚಿನ ದಾದ ಮಾರೆ ಇಪ್ಪಿ ನಿಕ್ಲೇನ ಇಂಚಿನ ಪಬ್ಲಿಕ್ ಡಿ ಹೆಚ್ಚು ಸಾವು ಪಬ್ಲಿಕ್ ಡಿ ಕುಲ್ಲೆವರ ದ ಮೂಲು ಮೋನೆ ಬದಲ್ತಿಂಡಿ ಈ ಎಂಚಿನ ಒಂದು ಗೀಟು ಪಾಡ್ಲಾಗ ತುಯಾರಿಜ್ಜೆ ಗೀಟು ಪಾಡ್ದೆ ಸೇಕರ ಒರೆಸೇರೆ ತುಂಬ ಪೊಂಜೋ ಎತ್ತುದ್ರ ಆತನತ್ತೆ ಉಂದೇನ್ ಇತ್ತ ಬುಡ್ಪಾಡು ನಾಡೊಂಡತ್ತ ಸರಿ ಮಾಲ್ಪಾಡು ಕುಟ ಮಂತ್ರವಾದಿಲಿ ಬರೋಡಾತಿ ಅದು ತರ್ಪವು ಈ ಎಂಚಿನ ಮಾರೆ ಹಲೋ ಮಂತ್ರವಾದಿಲ್ಲತ್ತ ಓಲ್ಲಾರು ಇಲ್ಲಡೆ ಮುಟ್ಟ್ಯಾರ ದೇ ಒಂಜಿ ಚೂರು ಮಿಸ್ಟೇಕ್ ಆತನತ್ತ ಒಂಚೂರು ಮಿಸ್ಟೇಕ್ ಆತನ ಈ ಕುಟ ಬರೋಡಾತಿ ಎಂಚ ದೇ ಕುಟ ಬರೋಡು ನನ್ನ ಖರ್ಚಾಪನಿಗೆ ನಾ ಎಂಕ್ ನೇರ್ತಾರ ಬುಡುಗಾಡಾಂಡೆ ಅವು ಏತ ಖರ್ಚ ನಾವಲ್ಲ ಚಿಕ್ ಹುಡುಗಿ ಸಾವು ಗುರ್ತಿಲ್ಲ ಒಂಜಿ ಅಂದಾಜು ಏತ ಖರ್ಚಾವು ಏತ ಪತ್ತ ದೇ ಪತ್ತಾಪನಿಗೆ ಆವು ಮಾರೆ ಪತ್ತಂಡ ಪತ್ತಿ ನಾನು ಇರ್ಬಲಿ ಅಂದ ದೀಪ ದೇ ಬರ್ಪೇರಿಗೆ ಇಚ್ಚಾರ ಪೇರಿಗೆ ಪಂಡೆ ಪೊಂಜಗೆ ಎಲ್ಲ ಚಿಕ್ಕಿದ ಬೇತೆ ಒತ್ತರ ಓಡಿ ನಕ್ಕ ದೀಪಕ್ಕೆ ಏನಾಯ್ತು ಇಲ್ಲಿ ಅಪ್ಪ ಹಿಡ್ಕೊಂಡಿದೆ ಒಮ್ಮೆ ಬಿಡಿಸಿರಿ ನನ್ನನ್ನು ಉಪಯೋಗಿಸು ಹೆಚ್ಚಿನ ಉಪಯೋಗಿಸೋಣ ಅವು ತತ್ತದನೆತ್ತ ಜನ ಕಾಣ್ಸಾನ ಪಲ್ಲೆ ಅವು ಮಂಡೆ ಉಂಡಿಯೇ 4 ಜನ ತತ್ತ ಪಟ ಕೊಡ್ತೇನೆ 5 ಜನಕ್ಕೆ ಬರ್ರೆಜ್ಜಿಗೆ ಅಂಚೆ ಉಳಿದ ಅಂತ ಇತ್ತೆನ್ನ ಶಕ್ತಿ ಬಿಡ್ಪಬೆ
ಓಂ ರೀಂ ರೀಂ ನಾಸ್ಕಿ ಬುಸ್ಕಿ ಡಾಮ್ ಡಿಂಗ್ ಪುಯ್ಯ ಬುಸ್ಕಿ ಮಂಡೆ ಬಿರೋದತ್ತೆ ತಕ್ಕ ತತ್ತಿನ ಬುಕ್ಕ ತಪ್ಪ ಓಂ ರೀಂ ರೂಂ ರೂಂ ಬುಸ್ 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 ನಾಸ್ಕಿ ಬುಸ್ಕಿ ಡಾಮ್ ಡಿಂಗ್ ಪುಯ್ಯ ಬುಸ್ಕಿ సొప్ప దేవరనే ఇత్తే పుడుగానండి ఇంకే పొన్నులో ఎటు పడిచిత్తునప్ప పర్ణ ఓడే పోతులు దిచ్చి దా శేఖర నిన్నడ పొన్నానికి నా బదలు యాను సీదా గడంగుకు పోతే ఓడా పొంజు దే పతలే సావు ఇరేగాండు ಎಂಕಿತ ಎಬೆ ಅವು ನಟ್ಟಿದಲ್ಲು ಅಂತಾರನ ನಟ್ಟಿದವಳ ತೀರ ತಿಗಲೆಡುತ್ತಲೆ ಎಂಕದಾನೆ ನಾನಾರು ದುಕ್ಕೊಂಡದ ನಿಕ್ಲ ಒಯ್ಯಾಟಿಡಿ ಯಾನಿಜ್ಜಿ ಯಾನ್ ಬರ್ಪೆ ಕಾಸು ಓ ಕಾಸು ಇರುವ ಅವು ಇರುವ ಮುಸುಂಬಿದ ಸರಿಯಾದ ಇರುವ ಸಾರತ್ತೆ ಫಸ್ಟ್ ಪತ್ತು ಇತ್ತದ ಪತ್ತು ಇರುವ ಸಾರ ಪಂತನತ್ತೆ ಓ ರಾಮ ದೇವರನೆ ಇರುವ ಸಾರ ಆಂಡು ಮಾರ ಈ ಸರಿ ನೀ ಕಾಸು ಪೋಂಡಲ್ಲ ಮಲ್ಲತ್ತಿ ನನ್ನ ನಿಕ್ಲ ಉಯ್ಯೋಟಿಡಿಜ್ಜಿ ಅನ್ನದ ಪತ್ತುಲ್ನಿ ಏನ್ ಬರ್ಪೆ ಓಯನಾ ಪರ್ನಾಯ ಮಂಗೆ ಅಪನೆಕ ಉದಾಹರಣೆ ಎಂದು ಅಂದ ಕುಚ್ಚಲೆ ಮರಲಿ ಮಂಗೆ ಕೈಯರಿಗೆ ತೊಯ್ಪಾನೆ ಅತ ಆಗ ಬಂದ ಅಂಚ ತೊಯ್ಪಲ ಅವು ಸೈಯಡೆ ಬಗಲ ಅಂತ ಇಟ್ಟ ಅರ್ಥ ತೀಡವ ಓಡಗ್ಯ ಯಾನ ಐನತೆ ಪಂತಿನಿ ನೆನ್ನ ತುಂಬೊಂದು ರಡ್ಡ ಸತ್ತಿ ಬಲ್ಲಿ ವತ್ತನೇರಿ ಯಾನ ತೆಂಕಾರ್ಥ ಕೊರೋಡೆ ನಿಗದಲ್ಲ ಜಾಸ್ತಿ ಬಂಗಾತಿ ಜರವ ಎಂದೆ ಎಂಕಾರ್ಥ ಕೊರೋಡೆ ಎಂಕ್ 10 ಸಾವಿರ ಸಾಲ ಉಂಡ್ಯಾ ದಾಯ್ತ ಸಾಲ ಬಣ ಲಾಗದಿಲ್ಲ ಎಂಕ ಇಟ್ಟು 10 ಸಾವಿರ ಕೊರ್ಜಿನ ಕೊರೋಡೆ ಅಂಕು ಎಂಕು ವರ್ಚಿ ನಿಗಿಲತ ಬಂಗಾತ್ ನಿಗಿಲೆ ಕಾಂಡೆ ಈ ತಪ್ಪು ನಂಗೆ ಫೆತ್ತಗಾಡು ಎಂಕು ವರ್ಚಿ ನಿನ್ಕೊರ್ಲಿ ನಿಗ್ಲು ಸಾಯ್ತಾರ ಮಗ್ಗ ಎಂಚಿನ ನರಮಣಿಲು ಕಾಸು ಬೊಡ್ಚಿ ಬಂದ ಒರ ಕಾಸು ಬೋಡ್ ಬಂದ್ಬಿಡಿ ಪುಟ ಕಾಸು ಬೊಡ್ಚಿ ನೋಡ್ಬಿಡಿ ನಾನಿ ಕೈನಿ ನಾ ಏನು ಸಮಾನ್ ಬುಲೆ ಓಡೆ ಸಮ ಆಯ್ ಕಾಸು ಬುಡ್ದು ಹೋಯ್ತಿ ನೇ ಯಾನ 5 ಸಾವಿರ ಪತ್ತು ಎಂಕ್ 10 ಕೊರ್ಲೆ ಬುಡ್ದು ಹೋತಿಜೆ ನಲ್ಪ ನೇ ಎಂಚಿನೆ ಎಂಕಿತ ಕೊರೋಡಿ ಎಂಕ್ ಕೊರೋಡು ಎಡ್ಡ ಬಾತೆರಡು ಬಂದುಲ್ಲ ಕೊರ್ಲೆ ಹೆಚ್ಚಿನೆ ಆಯ್ತೆ ಬುಡ್ಚಿ ಎಂಕ್ ಬುಡ್ಚಿ ಈ ಸಾಲಡುಲ್ಲರಿಗತಿ ಯಾನ ಸಾಲನ ಒಂಜಿ ಕೊರ್ದು ಬಿಡ್ಲೆ ಅಂಚ ಎಂಕ್ ಬುಡ್ಚಿ ಇರೆ ಬತ್ತೊಲ್ಲೆ ಬುಡ್ಚಿ ಬುಡ್ಚಿ ಈ ಪೋಯ ಮಗ್ಗ ಬುಡ್ಚಿ ಬುಡ್ಚಿ ಅತ್ತಿ ಎಂಕು ಬೋಡೈನೆ 10 ಸಾವಿರ ಎಕ್ಸ್ಟ್ರಾ ದಿಕ್ಕಡು ದಾಲಾಡು ಈ ತುಯ್ಯ ಮಾರೆ ನಿನ್ನ ಸಂಗತಿ ಪೂರ ಎಂಕು ಗೊತ್ತಾಂಡು ಪತ್ತೋನು ಉಂದಾ ದೆತ್ತೋನು ವಾಟ್ ಎ ಕಾಮಿಡಿ ಬಲತಲಿ ಪಾಲೆ ಪಂಚ್ ನಿಲಿಕ ತಲಿಪಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪಲೆ ಬಲತಲಿ ಪಾಲೆ ವಾಟ್ ಎ ಕಾಮಿಡಿ ಜಯಂ ಸ್ಟಾರ್ಸ್ ಮಾಣಿ ಪುತ್ತೂರು ಮಕ್ಕಳ ಕುಸಲ್ದ ಚಾತುರ್ ಪೆಂಚಾಡಂದಿದ್ದ ತೀರ್ಪುಗಾರಕ್ಕೆ ನಂಜಿದ್ರ ಹೊರತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಎಡ್ಡಾತಂಡು ಬಿಟ್ಸ್ ಕೆಲವು ಪರತ್ ಜೋಕ್ಸ್ ಇತ್ತನ್ನು ಆಂಡಲ ಒಂಜಿ ಥ್ರೆಡ್ ಮಂತದ ಎಡ್ಡೆ ಆತಂಡು ದ ಸ್ಕ್ರಿಪ್ಟ್ ವಾಸ್ ಗುಡ್ ಮಾತ್ರ ಪರ್ಫಾರ್ಮೆನ್ಸ್ ವಾಸ್ ನಾಟ್ ಅಪ್ ಟು ದ ಮಾರ್ಕ್ ಈ ಸ್ಕ್ರಿಪ್ಟಿಗೆ ತಕ್ಕ ಪರ್ಫಾರ್ಮೆನ್ಸ್ ಇತ್ತಜಿ ಓವರಾಲ್ ಇಟ್ ವಾಸ್ ಎನ್ ಓಕೆ ಆವ್ರೇಜ್ ಅದು ಓಕೆ ಪ್ರೋಗ್ರಾಮ್ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಮಾತ್ರ ಅವೇ 4 ಜನಕ್ನ ಪರ್ಫಾರ್ಮೆನ್ಸ್ ವಾಸ್ ನಾಟ್ ಅಪ್ ಟು ದ ಮಾರ್ಕ್ ಕಾನ್ಸಂಟ್ರೇಟ್ ಮೋರ್ ಆನ್ ಯರ್ ಪರ್ಫಾರ್ಮೆನ್ಸ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮನ್ಪೋಡು ಸ್ಕ್ರಿಪ್ಟ್ದ ವರ್ಕ್ ಮಲ್ಲೇಜ್ ಇಟ್ಸ್ ಕ್ವೈಟ್ ಅನ್ ಆವ್ರೇಜ್ ಸ್ಕ್ರಿಪ್ಟ್ ಮಾತ್ರ ದಿಸ್ ವಾಸ್ ಪರ್ಫಾರ್ಮೆನ್ಸ್ಗೆ ನನ್ನೆಲ್ಲ ಸುಮಾರು ಬೆಲೆ ಮನ್ಪರ ಉಂಡು ನಿಕ್ಲೆಗೆ ಓಕೆ ಗುಡ್ ಓವರ್ ಇಟ್ ವಾಸ್ ಎ ಗುಡ್ ಶೋ ಆಲ್ ದಿ ಬೆಸ್ಟ್ ಸಲ್ಮೇಲೆ ವಿಜಯಣ್ಣ ಹಿರೇಗಂಜಾರಿ ನಮಸ್ಕಾರ ಸ್ಕ್ರಿಪ್ಟ್ದ ಐಡಿಯಾ ಎಡ್ಡೆತ್ತು ನೆನ ಮತ್ತು ನಿಖಲ್ ಅವು ಸ್ಕ್ರಿಪ್ಟ್ ಐಡಿಯಾ ನಿಖಲ್ ಅವು ಕರೆಕ್ಟ್ ಯೂಸ್ ಮಲ್ದಿಚಾರ ಬಂದಾಗ ಒಂದು ಒನೇನು ಮಂಗೆ ಅನ್ಪುಂಡು ಬಂದಾಗ ದಟ್ ಐಡಿಯಾ ವಾಸ್ ಓಕೆ ಇಟ್ ಇಸ್ ಅ ಗುಡ್ ಐಡಿಯಾ ವಿಚ್ ಯು ನಿಖಲ್ ಟ್ರೈ ಮಾಡ್ತಾರೆ ಸ್ಕ್ರಿಪ್ಟೆಡ್ ಪಾಡ್ರೆ ಮಾತ್ರ ಐ ಡೋಂಟ್ ಥಿಂಕ್ ಅವು ಒಂದು ಕರೆಕ್ಟ್ ಯೂಸ್ ಮಲ್ದಿಚಾರ ಅಂಚೆನೆ ಶಿವಣ್ಣ ಬಂದ್ಲಕ್ಕ ಎಂಕ್ಲ ಆ್ಯಕ್ಟಿಂಗ್ ಮಸ್ತ್ ವೀಕ್ ತೋಜು ನಿಖಲ್ನ ಡೈಲಾಗ್ ಡೆಲಿವರಿಲ್ಲ ಮಸ್ತ್ ವೀಕ್ ತೋಜಿರ್ತದು ಆ್ಯಂಡ್ ಸಮ್ಟೈಮ್ಸ್ ಒಂಚೂರು ಓವರ್ ಆ್ಯಕ್ಟಿಂಗ್ಲ ಆತನು ಬಂದಾಗ ಇರು ಸಾಧುನ ವೇಷ ಬಣ್ಣದ ಒಂಚೂರು ಐ ಡೋಂಟ್ ಲೈಕ್ ಯುವರ್ ಆ್ಯಕ್ಟಿಂಗ್ ನನ್ನ ಆ್ಯಕ್ಟಿಂಗ್ ವೀಕ್ ಇತ್ತು ನಿರ್ನ ಸೊ ಐ ನಾಟ್ ವೆರಿ ಹ್ಯಾಪಿ ಪಂಚಸ್ ಇತ್ತಿನಲ್ಲ ಅವು ಡೈಲಾಗ್ ಡೆಲಿವರಿ ಅವು ಕರೆಕ್ಟ್ ಪಾಯ್ತು ಇಫೆಕ್ಟ್ ಬಂದಿತ್ತು ಓವರಾಲ್ ಶಿವಣ್ಣ ಪನ್ಲಕ್ಕೆ ನಾವು ಓಕೆ ಆ್ಯಕ್ಟ್ ಪನ್ನಾಗ ಬೋರ್ ಆತಜಿ ಹಾಲಂದ್ಲ ಬನ್ಪುಜಿ ಒಂಚು ಎಡ್ಡಲ್ಲ ಬನ್ಪುಜಾನ್ ಇಕ್ಲೇಗೆ ಮಸ್ತ್ ಇಂಪ್ರೂವ್ ಅನ್ಪೋಡು ಇರ್ನ
ಕುಡಿತ ಆ್ಯಕ್ಟಿಂಗ್ಲ ಒಂಜೆ ಕಾಮನ್ ಇತ್ತು ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಒಂಜೆ ಸ್ಟೆಪ್ ಇರ್ನ ದುಂಪಿದ ಓಪಿನ ಸ್ಟ್ರಾಂಗ್ ಆ್ಯಕ್ಟ್ ಆಗ್ತದೆ. ಸೊ ಐ ಥಿಂಕ್ ನಿಖಲ್ ನೆಕ್ಸ್ಟ್ ರೌಂಡ್ ಬತ್ತಡ ನಿಖಲು ಕಾನ್ಸಂಟ್ರೇಟ್ ಮೋರ್ ಆನ್ ಎವ್ರಿಥಿಂಗ್ ನಿಖಲ್ನ ಮ್ಯೂಸಿಕ್ ಎಡ್ಡೆತ್ತಿ ಎವರೇಜ್ ಆ್ಯಕ್ಟ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೆಲು ಈ ಒಂಜಿ ಒತ್ತು ಸಾಕ್ರಮ ತೊಂದಲೇರು ಎಫ್ಲಾಂಜ್ PC ಜ್ಯುವೆಲರ್ಸ್ ಅಂಚನೆ ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರಿ ಮಾತ್ರೆಗಳು ಸ್ವಲ್ಪ ಸಂದಾದೆ ಇನ್ನಿತ ಈ ಏಕೆಡ್ದಾಗ ತೊಂದಲ ಬಂತಲೆ ನಾನು ದುಂಬದ ಏಕೆಡು ಕೊಡಲಾತ ಕುಸಲ್ ತೊಟ್ಟು ಬಿನಿಗಳ ದುಂಬರ್ಪ ಕಾತೊಂದು ಪ್ಲೇ ಸ್ವಲ್ಪ Bale tali pale, papa, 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 papa. Bale tali pale.